కుడ్లదకులు ఈజ్ అ ఎమోషన్. नमस्कार या नवीन पडील निकलेर जाती नको साल दरासे कुडला लकुल पंडित कुडला अडित नकले कुडला लकुल पंड ಗೊತ್ತಾ
ಪಿದಾಯಿ ಬೈ ಇವಾಗ ಕುಳ್ಳದಕ್ಕಲು ಪಂಡಿಗೆ ಗೊತ್ತಾಗುತ್ತೆ ಈಗ ಬೋಡೋದು ಒಂಜಿ ಪೊರುಳ್ದ ಚಾನಲ್ ಯೂಟ್ಯೂಬ್ ಮತ್ತು ಬೈದಿದ್ದು ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿದೆ ಬನ್ನಾಗ ನೆಟ್ಟು ಬರ್ಪಿನ ಕುಳ್ಳದಕ್ಕಲ್ನ ಭಾವನೆಲು ಕುಳ್ಳದಕ್ಕಲು ಕಲಾವಿದರು ಕುಳ್ಳದಕ್ಕಲ ಸಾಧನೆ ಬೊಕ್ಕ ಕುಳ್ಳದಕ್ಕಲು ಮೂಲ ಇಂಜಿನ ಮಂದು ಅಕ್ಕಲಕ್ಕಲ ಊರುಡು ಪಂಡ ಈ ಊರನ್ನು ಕುರಿದು ಬೆಂಗಳೂರು ಅವಾರ್ಡು ಅತ್ತನ ಪಿದಾಯಿ ಕೂತಿನಕ್ಲಿಗೆ ಒಂಜಿ ಚಿಂತನೆ ಮಲ್ಪನ ಒಂಜಿ ಮಲ್ಲ ಚಾನಲ್ ಯೂಟ್ಯೂಬ್ ಒಂಜಿ ತೂದು ಒಂಜಿ ಗಂಟೆ ಉಂಡು ಆ ಗಂಟೆ ನಾಕೇರಂದ ಅಕಲ್ಲ ಆ ಸಾಧನೆಗೆ ಒಂಜಿ ಸಪೋರ್ಟ್ ಮಂತಿಲ್ಲ ಕಾಪುನು ಕುಡ್ಲಕ್ಕಲ್ಲ ಬೇತೆ ಬೇತೆ ರೀತಿದ ಬೇತೆ ಬೇತೆ ವಿವಿಧ ಅಕಲ್ನ ಸಾಧನೆಗಳು ಮಾತ್ರ ಮಲ್ಪನಂಚಿನ ಚಾನಲ್ ಎಂಗ್ಲ ಕೆಲವು ಪಾಡೊಂದು ರೇಟ್ ಐಲ್ನ ತೂಲೆ ಎಂಗ್ಳೂರು ಬೆಂಗಳೂರು ಬರೋದು ಬೆಂಗಳೂರು ಬೇತೆ ಬೇತೆ ಕಾರ್ಯಕ್ರಮ ಮಲ್ಪ ಬೇತೆ ಬೇತೆ ಚಾನಲ್ ವರ್ಕ್ ಮಲ್ಪನಾಗ ಎಂಗ್ಲ ಕೆಲವು ಸರ್ತಿ ಇಟ್ಟು ಪಾಡೊಂದು ಬೇರೆ ಈ ಚಾನಲ್ ತೂಲೆ ಸಪೋರ್ಟ್ ಮಲ್ಪಲೆ ಕುಡ್ಲಕ್ಕಲು ನಮಸ್ತೆ. Kudla is our city. Kudladakulu is our emotion.